ಎನ್ನ ಒಂಜಿ ವಿಡಿಯೋ 10,000 ವ್ಯೂಸ್ ಆದಿತ್ತು. CCL ಬೈದಿನಿ. ಸ್ಲೋ ಕ್ಯಾನ್ ವೇದ್ ಕಪ್ ದೆರ್ತಾರ ತನಿಗಲು? Yes. ಮಾತರೆಗಳ ಸಂಗಡ ಪ್ರಿಯಾಂಕಾ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬಲ್ಪು. ಇನಿ ಯಾನಿಗಲೇನೆ ತೊಂಬೋಂದಿಲ್ಲ ಮೂಡಬಿದ್ರೆಡ್ ನಡಪು ನಂಚಿತ್ತಿನ ಸೆಲೆಬ್ರಿಟಿ ಕ್ರಿಕೆಟ್ ಲೀಗ್ ಉಂದೆಕ್ ಆ್ಯಕ್ಚುಲಿ ಎಂಕಲ್ನ ಮದನ್ ಮಣಿಪಾಲ್ ಮೇರ್ ಕೋಡೆದ ದಿನ ಕ್ರಿಕೆಟ್ ಗೊಬ್ಬುದಿತ್ತೇರು. ಬಟ್ ಅರೆಗೆ ಒಂಚೂರು ಕೈ ಫ್ರ್ಯಾಕ್ಚರ್ ಆದಿತ್ತನ ಅಂಚ ಇನಿ ಒಂಜಿ ಮ್ಯಾಚಿಗೆ ಪೋತುಜೇರು. ಬಟ್ ಇತ್ತೆ ಕಾಲ್ ಮಲ್ತೇರು ದಾದ ಪಂಡ ಎಂಕುಲು ಸೆಮಿಫೈನಲ್ಗೆ ಸೆಲೆಕ್ಟ್ ಆತ ಪಂಡದು. ಬಟ್ ಎಂಕುಲು ಇತ್ತೆ ಉಡುಪಿಡ್ದು ಮೂಡಬಿದ್ರಿಗೆ ಬಿದ್ದಾಡೋದಿಲ್ಲ. ಸೆಮಿಫೈನಲ್ ಗೊಬ್ಬೆರೆ ತಿಕ್ಕುನ ಡೌಟ್. ಬಟ್ ಅರೆ ಸೆಮಿಫೈನಲ್ ಒಂಜಿ ವೇಳೆ ಇನ್ನು ಎರಡಾಗಲು ಫೈನಲ್ಸ್ ಪೋಪಿನ ಪೂರ ಚಾನ್ಸಸ್ ಉಂಡುಗೆ. ಸೊ ನಮ್ಮ ಇತ್ತೆ ಉಡುಪಿಡ್ದು ಮೂಡಬಿದ್ರಿಗೆ ಪಿದಡ್ದ. ಸೊ ಆನ್ ದ ವೇ ಪೋಪಿನಲ್ಪ ಎಂಕಲು ಕುಂಜಾರಿಗಿರಿಗೆ ಅದು ಪೋಂದಿಲ್ಲ. ಸೊ ನಿಖಲ್ ತೋಂದಿಲ್ಲಾರ ಕುಂಜಾರಿಗಿರಿ ಟೆಂಪಲ್. ಸೊ ದೇವಿಯರ್ನ ಆಶೀರ್ವಾದ ಗೆತ್ತಂದು ಎಂಕಲ್ ಮೂಡಬಿದ್ರಿಗೆ ಪೋಂದಿಲ್ಲ. ಸೊ ಒಂದು ಕುಂಜಾರಿಗಿರಿ ಟೆಂಪಲ್. ಎಸ್ ಇತ್ತೆ ನಮ್ಮ ಗ್ರೌಂಡ್ಗೆ ಬತ್ತು ಎತ್ತದ ಇತ್ತೆ ಮುಲ್ಪ ಎಂಕುಲ್ ಬನ್ನಾಗ ಸೆಮಿಫೈನಲ್ಸ್ ಸೆಕೆಂಡ್ ಇನ್ನಿಂಗ್ಸ್ ಸ್ಟಾರ್ಟ್ ಆಗ್ತದೆ. ಸೆಕೆಂಡ್ ಇನ್ನಿಂಗ್ಸ್ ಮೇರೆ ಬನ್ನಾಗ ಚೂರು ಲೇಟ್ ಆಂಡ್ ಸೊ ಗೊಬ್ಬೆರೆಗೆ ಆವೊಂದಿಜ್ಜಿ ಸೆಮಿಫೈನಲ್ಸ್ ತೂಕ ಸೆಮಿಫೈನಲ್ಸ್ ವಿನ್ ಆಂಡ ಫೈನಲ್ಸ್ಗೆ ಮೇರೆಗೆ ಗೊಬ್ಬೆರೆ ಚಾನ್ಸ್ ಉಪ್ಪುಂಡು ತೂಕ ಏನಾಪುಂಡು ಅಂದು ಹೋಪ್ ಫಾರ್ ದ ಬೆಸ್ಟ್. ಬೇಗತ್ತಿ ಎಂಕಲೆ CCL ಬೈದಿನಿ. ಎಂಕಲ್ CCL ಟುವೇರೆಗೆ ಬೈದ. ಸೊ ಮದನ್ ಮಣಿಪಾಲ್ ಮೇರೆನ ಟೀಮ್ ಫೈನಲ್ಸ್ಗೆ ಸೆಲೆಕ್ಟ್ ಆಗ್ತದೆ. ಇದಾಗಲು ಫೈನಲ್ಸ್ ಗೊಬ್ಬೆರೆ ಹೋಗ್ತದೆ. ಸೊ ಮದನ್ ಮಣಿಪಾಲ್ ಮೇರೆಗೆ ಆಲ್ ದ ಬೆಸ್ಟ್. ಫೈನಲಿ CCL 2024 ಅಸ್ತ್ರ ಟೀಮ್ ಮೊಕಲು ವಿನ್ನರ್ಸ್ ಆತೇರು. ಸೊ ಸ್ಲೋ ಕ್ಯಾನ್ ವೇದ್ ಕಪ್ ದೆರ್ತಾರ ತನಿಗಲು? ಎಸ್ ಟೀಮ್ ಅಸ್ತ್ರ ಕಂಗ್ರ್ಯಾಚುಲೇಷನ್. ಎಸ್ ಎಕ್ಕಡೆ ನನಗೆ ಗೊತ್ತುಂಡು ಎಂಕುಲು CCLಗೆ ಪೋದಿತ್ತ. ಸೊ CCL ಅಸ್ತ್ರ ಟೀಮ್ ಐಟ್ ಮದನ್ ಮಣಿಪಾಲ್ ಮೇರ್ಲ ಗೊಬ್ಬುದೇರು. ಸೊ ಅಗಲ್ನ ಟೀಮ್ ಫೈನಲ್ಗೆ ಬತ್ತದು ವಿನ್ನರ್ಸ್ ಆಗ್ತೇರು. ಸೊ ಅಲ್ಪರ್ದು ನಮ್ಮ ರಿಟರ್ನ್ ಟು ಉಡುಪಿ ಪೋನಾಗ ಆನ್ ದ ವೇ ನಮಕ್ ಕೊಡಿಯಡ್ಕದ ಆಂಜನೇಯನ ಟೆಂಪಲ್ ತಿಕ್ಕೊಂಡು. ಸೊ ಆ ಟೆಂಪಲ್ಗೆ ಒಂದು ಜಸ್ಟ್ ವಿಸಿಟ್ ಕೊಡ್ತಾ ಇತ್ತೆ ನಿಂಗಲ್ ತೋಂದುಲ್ಲರು ಆಂಜನೇಯನ ಸ್ಟ್ಯಾಚ್ಯೂ. ಇಂಚಿನ ಈ ಒಂಜಿ 51 ಅಡಿ ಎತ್ತರದ ಆಂಜನೇಯನ ಮೂರ್ತಿನ ಅಂಚನೆ ಈ ಒಂಜಿ ಟೆಂಪಲ್ದ ಪೊರ್ಲುನು ನಿಗಿಲ್ಲ ತೋಡ್ ಪಂದಾಂಡ
ಉಡುಪಿ ಟು ಮೂಡಬಿದ್ರಿ ಪೋವನಾಗ ಆನ್ ದ ವೇ ನಿಗಲಿಗೆ ಈ ಒಂಜಿ ಟೆಂಪಲ್ ತಿಕ್ಕೊಂಡು ನಿಗಲಿಗ್ಲ ಬತ್ತದು ಈ ಒಂಜಿ ಟೆಂಪಲ್ನ ತೂದು ಖುಷಿ ಪಡೋದು. ಒಂದಾದಿತ್ತಂಡು ಏನಿತ ವ್ಲಾಗ್ ಈ ಒಂಜಿ ವ್ಲಾಗ್ ರಡ್ಡ್ ಖುಷಿ ಉಂಡು. ಒಂದು ವ್ಲಾಗ್ ಸ್ಟಾರ್ಟ್ ಮಲ್ಪುನಾಗನೇ ಆ ಒಂಜಿ ಖುಷಿ ಇತ್ತಂಡು. ಎನ್ನ ಒಂಜಿ ವಿಡಿಯೋ 10,000 ವ್ಯೂಸ್ ಆದಿತ್ತಂಡು. ಅಂಚೆನೆ ಒಂದು ವ್ಲಾಗ್ ಎಂಡ್ ಅವನಾಗ ಕುಡೊಂಜಿ ಖುಷಿ ಬತ್ತಂಡು. ಅವು ದಾದ ಪಂಡ ಮದನ್-ಮಣಿಪಾಲ್ ಮೇರ್ ಗೊಬ್ಬುದಿನ ಟೀಮ್ ಅಸ್ತ್ರ ಟೀಮ್ CCL ಗೊಬ್ಬುದಿರು. ಸೊ ಅವು ವಿನ್ ಆತಂಡು. ಸೊ ರಡ್ಡ್ ಖುಷಿತ ಒಟ್ಟಿಗೂ ಈ ಒಂಜಿ ವ್ಲಾಗ್ನ ಏನ್ ಮಾಡ್ತಂದಿಲ್ಲ. ಬಟ್ ಐತಿಡ್ದು ತುಂಬು ದಾದ ಪಂಡ ವಿನ್ ಆತಿಲೆಕ್ಕೊಡು ಎಂಗ್ಲೆಗ್ ಪಾರ್ಟಿ ಕೊರ್ಪೆ ಬಂತಿರು. ಸೊ ಏಪ ಆ ಪಾರ್ಟಿ ತಿಕ್ಕೊಂಡು ಪಂದ ತೂವೆರುಂಡು ಪಾರ್ಟಿ ತಿಕ್ಕಂದೆ ನಮ್ಮ ಬುಡ್ರೆಗ್ಲ ಇಜ್ಜ. ಸೊ ಈ ಒಂಜಿ ಪೊರ್ಲ ಕಂಟದ ಒಂಜಿ ಖುಷಿತ ವಿಚಾರನ್ ಪತ್ತೊಂದು ಯಾನ್ ಈ ಒಂಜಿ ವಿಡಿಯೋನು ಎಂಡ್ ಮಲ್ತೊಂದುಲ್ಲೆ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್. ಮಾತೆರೆಗ್ಲ ಶುಭರಾತ್ರಿ.